Hi friends, Namaskara Matarigla. Friends, inita video yana Goa trip the second part. Yana Goa trip the first part yan already upload malde. Aita link and description box il korpe. First part yan yana first 2 days the trip cover malde. Next 2 days the Goa the trip the yan undu video do cover malde. Undu third day the inkala morning da and husband as usual are walking poyera beach ga. ಅವಳು ಕಾಡೆ ಕಾಡೆ ಮೀನು ಪತ್ತಿನ ಫುಲ್ಲ ಕೂಡ ಇರ್ತಾರೆ ಇಂದಿಲ್ಲ ಶೂಟ್ ಮಾಡಿದ್ದೀರ ಫ್ರೆಶ್ ಮೀನು ಇತ್ತಂಡ ಪಂಡ ಎಂಕುಲು ಉಪ್ಪು ಹೋಟೆಲ್ ಇಡುವ ಮಲ್ಪರೆ ಆ ಮೀನು ಪಂಡ ತೂವರೆ ಮಸ್ತ್ ಲಾಯ್ಕ ಅವನು ಇತ್ತಂಡ ಒಂದು ಎಂಕಲ ಬ್ರೇಕ್ಫಾಸ್ಟ್ ಆ್ಯಸ್ ಯೂಸ್ವಲ್ ಯಾನ್ ಇಂಗ್ಲೀಷ್ ಬ್ರೇಕ್ಫಾಸ್ಟ್ ಮಾಡ್ತಂದಿಲ್ಲ ಇತ್ತರ ಬಾಯಿ ನೀರು ಬರೋದು ಮೂರು ಹೋಟೆಲ್ ಇಡೋ ಪೂರ ಕೊಡ್ಡಿಲ್ಲ ವಾಲ್ ಇಡು ಕ್ಯಾನ್ವಾಸ್ ಪೇಂಟಿಂಗ್ ಮಸ್ತ್ ಲಾಯ್ ಕ್ಯಾನ್ವಾಸ್ ಪೇಂಟಿಂಗ್ ಮಾಡಿದ್ರು ಎನ್ನ ಮಗೆ ಬುಲ್ತೊಂದಿತ್ತೆ ಐಗೆ ಸ್ವಿಮ್ಮಿಂಗ್ ಪೋರೆ ಉಂಡಂದ್ರು ನಮ್ಮಂಡ ಒಂತ ಮಧ್ಯಾಹ್ನ ಬೊಕ್ಕ ಪೋಲೆ ಇತ್ತಂಚ ಮಧ್ಯಾಹ್ನ 6ನೇ ಆಂಡ್ ಮತ್ತೆಲ್ಲ ಬತ್ತಿ ಬೊಕ್ಕ ಜಾಯಿನ್ ಮಲ್ಪೆ ನಮ್ಮ ವಾಕಿಂಗ್ ಮಲ್ತೊಂದಿತ್ತೇರ ಅರ್ಪಂಡರು ಯಾನ್ ಶೂಟಿಂಗ್ ಮಲ್ಪೆ ನಿನ್ನ ಫೋಟೋಡು ಮಸ್ತ್ ಶೋಕ್ ಪ್ಲಾಂಟ್ಸ್ ಕೂಡ ಉಂಡು ಫ್ಲವರ್ಸ್ ಉಂಡು ಯಾನರಿಗೆ ಪನೊಂದಿಲ್ಲ ಇಂಚ ಪಾಪ್ ಸಾಕೆಟ್ ಪತ್ತದ ಶೂಟಿಂಗ್ ಮಲ್ತಂಡ ಇದನ್ನ ಕ್ಯಾಮರಾ ಚುಳ್ಳ ಬಂದುಜಿ ಮಸ್ತ್ ಲೈವ್ ಶೂಟಿಂಗ್ ಮಲ್ದೇರ ಅದು ಯಾನೀಚ ಬಂಡ ಅಂಚನೆ ಮಲ್ದೇರ ಮೂಲಾರ್ ಪೂರ ವಿಡಿಯೋ ಶೂಟಿಂಗ್ ಮಲ್ತೊಂದಿಲ್ಲೇರು ಪೂರ ಪ್ಲಾಂಟ್ಸ್ ಫ್ಲವರ್ಸ್ ದ ಪೂರ ಚೂರ್ಲ ವಿಡಿಯೋ ಶೇಕ್ ಮಲ್ದಿದ್ದೇರ ಐ ಆಮ್ ವೆರಿ ಇಂಪ್ರೆಸ್ ಒಂದು ಫುಲ್ ಒಂಜಿ ರೌಂಡ್ ಪ್ಲಾಂಟ್ಸ್ ದ ಕೆತ್ತಿರ ಓಲು ಸ್ವಿಮ್ಮಿಂಗ್ ಪೂಲ್ ದನೆ ರೌಂಡ್ ಉಂದು ಪೂರ ಟ್ರೀಸ್ ಪೂರ ಉಂಡು ಎನ್ನ ಮಲ್ಲ ಮಗೆಲ ಎನ್ನ ಟ್ವಿನ್ಸ್ ಇಡಿ ಎಲ್ಲಿ ಆಯ್ಲ ಪ್ರಾಯುಷ್ಲ ಅಕುಲು ಬೀಚ್ ಪೋದ್ ಬತ್ತೇರಿ ನೀ ಬತ್ತಿನ ದಿಂಚಿಲ ಅಕುಲು ಬೀಚ್ ಪೋತುಜೆರು ಎನ್ನ ಮಲ್ಲ ಮಗೆ ಶಾರ್ಟ್ ಕಟ್ ಆಗಿಲಿತ್ತು ಪೋಯ್ ಯಾಕೆನ್ ಪನೊಂದುಲ್ಲ ಬೋದು ಕಾರ್ ದೆಕ್ಕಲೆ ರೂಮ್ದಲ್ಲ ಅಂಚನೆ ಪೋರ್ಚಿಂದು ಇನ್ನಿಕ ಮೂಲು ಫೆಸಿಲಿಟಿ ಉಂಡು ಅಲ್ಲಿ ಟ್ಯಾಬ್ ದಿತ್ತೇರು ಸೈಡ್ ಕಾರ್ ದೆಕ್ಕದು ನಿಕುಲು ರೂಮಿಗೆ ಪೋಲಿ ಮಣ್ಣನ್ ಪೂರ ರೂಮ್ ಕೊಂಡ್ರೆ ಅದಕ್ಕೆ ತೆಚ್ಚಿ ಅಂಚ ಹೋಟೆಲ್ಲ ಕ್ಲೀನ್ ಉಪ್ಪುಂಡು ಬೊಕ ರೂಮ್ಸ್ಲ ಕ್ಲೀನ್ ಉಪ್ಪುಂಡು ಜೋಕುಲು ಪ್ಲೇ ಏರಿಯಾಗು ಪೋಯರು ಯಾನ್ ಪಿದಾಡಿಯ ಹೆಂಗ್ ಆ್ಯಕ್ಚುಲಿ ತ್ರಿಫಲಾಗ ಎತ್ತಂದು ಐಕೆ ಸೆಚು ಆ್ಯಂಡ್ ಪೇಪರ್ಲ ಪನ್ಪೇರು ಒಂದು ಗೋಡೆ ತಿಕ್ಕೊಂಡು ಮೋಸ್ಟ್ಲಿ ಅಂಡ ಪನ್ಪೇರು ಇತ್ತೆ ಐತ ಸೀಸನ್ ಇಜ್ಜಿ ಅಂಚ ಅವೈಲೇಬಲ್ ಇಜ್ಜಿ ಓಲ್ ಉಂಡು ಅವ್ಳು ಮಸ್ತ್ ಎಕ್ಸ್ಪೆನ್ಸಿವ್ ಉಂಡು ಬೊಕ ಇಂಚನೆ ಸೈಟ್ ಸೀಯಿಂಗ್ಲ ಪೋಯ ಈನ ಪೂರ ಉಂಡು ಡ್ರೆಸ್ಸಸ್ ಅವು ಉಂಡು ಬೊಕ ಅಂಚನೆ ಜಸ್ಟ್ ಒಂಜಿ ರೌಂಡ್ ಪಾಡ್ರೆ ಪೋಯಿನಿ ಅನ್ನ ಬೊಕ ಒಂಜಿ ಕೊಡ್ಡಿ ಆರ್ಡರ್ ಕೊರ್ದು ಬತ್ತೆ ತ್ರಿಫಲಾಗ ಅಕುಲ್ ಬಂಡೇರ ನೆಕ್ಸ್ಟ್ ದಿನ ಬಲೆ ಎಂಕುಲು ಕನ್ಪಾದ ದೀಪ ಅಂದ ಯಾನ್ ಪಿರ ಬನ್ನಾಗ ಜೋಕುಲ್ ಪೂರ ಸ್ವಿಮ್ಮಿಂಗ್ ಪೋದಾತಂಡ ಎಂಕ್ ನೀರು ಆತ ಇಷ್ಟ ಇಜ್ಜಿ ಐ ಆಮ್ ದ ಲಾಸ್ಟ್ ಪರ್ಸನ್ ಏರು ನೀರಿಗೆ ಜಪ್ಪೇರು ಐ ಡೋಂಟ್ ನೋ ಮಿಯರೆ ಪೋಯ್ಡಲ್ಲ ಯಾನು ಒಂಜಿ 2 ಮಿನಿಟ್ ಇತ್ತೆ ಒಂತೆ ಟೈಮ್ ತಗೊಂಡು ಪಂಡ ದುಂಬು ಯಂಗ್ ಉಪ್ಪುನಾಗ ಒಂಜಿ 5 ಮಿನಿಟ್ಸ್ ಯಾನು ಮೀದು ಬರೋಂದಿತ್ತೆ ಆತು ಫಟ್ ನೀರ್ದ ಕೆಲಸ ಎನ್ನ ಪೂರ ಬೇಗ ಒಪ್ಪುಂಡು ಅಂದ್ರೆ ಮಾತೆಲ್ಲ ಮಸ್ತ್ ಫೋರ್ಸ್ ಮಲ್ತೇರು ಬಲ ಸ್ವಿಮ್ಮಿಂಗ್ ಪೂಲ್ ಯೂಸ್ ಮಲ್ಪುಲ ಮೂಲ್ ಬತ್ತದ ಬೊಕ ಕುಲ್ಲು ದಿನ ಅಲ್ಪನ ಮುಂಚ ಪೋದಿ ಯಾನು ಡ್ರೆಸ್ ಚೇಂಜ್ ಮಲ್ತು ಬತ್ತೆ ಮಿತ್ತ ಅರ್ಧ ಗಂಟೆ ಕುಲ್ಯ ಬೊಕ ಜೋಕುಲಿಂಕ ಪೂರ್ತಿ ನೂಕಿ ಇರ್ತಿರ್ತು ಒಂಜಿ ಅರ್ಧ ಗಂಟೆ ಇತ್ತೆ ಫೋಟೋ ಎತ್ತೆ ಬೊಕ ಬತ್ತೆ ಪಿದ್ದೆ ಸ್ವಿಮ್ಮಿಂಗ್ ಪೂಲ್ ಅವ್ರದ್ದು ಐದ್ ಬೊಕ್ಕ ಎಂಕುಲು ವನಸುಗು ಪೋಯ ಒಂದು ಹೋಟೆಲ್ ಎಂಕಲ ಎಂಕುಲು ಹೋಟೆಲ್ ಉಂತುದುಲ್ಲ ಐತ ಎದುರಿಡೆ ಸುಮಯ ಪಂಡದ ಮುಲ್ ಮಸ್ತ್ ವೇಟಿಂಗ್ ಇತ್ತಂಡ ಹೋಟೆಲ್ದ ಫುಡ್ ಲೈಕ್ ಇತ್ತಂಡ ಬೊಕ ಕಲ ಸರ್ವಿಸ್ಲ ಲೈಕ್ ಇತ್ತಂಡ ಪಂಡ ಜನ ಕಮ್ಮಿ ಇತ್ತಂಡು ಕೆಲಸಗು ಅಂಚಾದು ಇಂಕಲ ಆರ್ಡರ್ಗೆ ಮಸ್ತ್ ಟೈಮ್ ತಗೊಂಡಿತ್ತು ಬರ್ರೆ
ಒಂದು ಹೋಟೆಲ್ ಆತ್ ಕಾಶ್ ಅತ್ತ ಲೈಕ್ ಓಕೆ ಡೀಸೆಂಟ್ ಹೋಟೆಲ್ ಇತ್ತಂಡ ಬೊಕ್ಕ ಸರ್ವಿಸ್ ಲೈಕ್ ಇತ್ತಂಡ ಬೊಕ್ಕ ಎನ್ನ ಅಮ್ಮ ಪಂಡೇರ ಯಾಣಿಕಿನಿ ಶಾರ್ಟ್ ಕಟ್ಟಡ್ ಬೀಚ್ಗೂ ಲೆತ್ತೊಂದು ಪೋಪ ಒಂದು ರೂಟುಡು ಒಂಜಿ 2-3 ಮಿನಿಟ್ಸ್ ಎಂಕುಲು ಬೀಚ್ಗೂ ಪೋಪ ಲಾಂಗ್ ಕಟ್ಟಡು ಅಂತ 50 ಮಿನಿಟ್ಸ್ ಆಗೋಡು ಬೊಕ್ಕ ಇಟ್ಸ್ ನಾಟ್ ಸೇಫ್ ರಾತ್ರಿಗೂ ಬರ್ರ ಒಂದು ರೂಟ್ ಉಂಡು ಇನ್ನೊಂದು ಲೈಟ್ ಪೂರ ಇಜ್ಜಿ ಒಂದು ಪೂರ ವಿಲೇಜಸ್ ಉಂಡು ಬೊಕ್ಕ ಶಾಕ್ಸ್ ಪೂರ ಉಂಡು ಉಲ್ಲ ಮೂಲು ಸೊ ರಾತ್ರಿಗೆ ಎಂಕುಲು ಪಿರ ಬನ್ನಾಗ ಎಂಕುಲು ಲಾಂಗ್ ರೂಟುಡೆ ಬತ್ತ ಖಾಲಿ ಪೋನಾಗ ಎಂಕುಲು ಒಂದು ರೂಟುಗು ಚೂಸ್ ಮಲ್ಪುವ ಪೋರೆ ಜೋಕುಲ್ ಪೂರ ದುಂಬತ್ತೇರು ಯಾನ್ ಅಮ್ಮನೊಟ್ಟಿಗೂ ಬೊಕ್ಕ ಪಿರ ಕಲಿಗೆ ಜಾಯ್ನ್ ಆಯ ಎನ್ನ ಮೆಗ್ಗೆ ಬೊಕ್ಕಲ ಪಿರ ಹೊಡಿತಿರಕುಲು ಬೊಕ್ಕ ಆರಾಮುಡು ವನಸ್ ಮಲ್ತದು ಮುಳ್ ಬತ್ತೇರು ಇನ್ನಿತ ದಿನ ಎಂಕುಲ್ ರೀಲ್ಸ್ ಪೂರ ಶೂಟ್ ಮಲ್ದ ಮಸ್ತ್ ಎಂಜಾಯ್ ಮಲ್ತ ಫೋಟೋಸ್ ಪೂರ ಗೆತ್ತ ಲೈಟ್ ಉಪ್ಪುನ ಮುಟ್ಟ ನಿಗುಲ ಪೂರ ಮಲ್ಪೊಲಿ ಬೊಕ ಒಂತ ಕತ್ತಲೆ ಕತ್ತಲೆ ಆನಾಗ ಒಂತ ವೀಡಿಯೋಸ್ ಪೂರ ಶೂಟ್ ಮಲ್ಪರೆ ಒಂತೆ ಡಿಮ್ಮ ಆಪುಂಡು ಯಾನ್ ವೀಡಿಯೋಸ್ ಎನ್ನ ಇನ್ಸ್ಟಾಗ್ರಾಮಡು ಯಾನ್ ಆಲ್ರೆಡಿ ಪಾಡ್ದೆ ನಿಕುಲ್ ಅಲ್ಕರ್ದು ತೂವೊಲಿ ಮೂಲ್ ಪೂರ ನಿಕುಲ್ ತೂವೊಲಿ ಓ ಎಂಕುಲು ಪ್ರಿಪರೇಷನ್ಸ್ ಇಂಚ ಮಲ್ದ ಪೂರ ರೀಲ್ದ ಪೂರ ಅವು ಪೂರ ನೆಟ್ ತೂವೊಲಿ ಬೀಚ್ದು ಹೋಟೆಲ್ ಬೋರೆ ಡಿಸೈಡ್ ಮಲ್ತ ಇನ್ನಿಕ್ ಮೂಲು ಒಂಜಲ ಸ್ಟ್ರೀಟ್ ಲೈಟ್ ಇಜ್ಜಿ ಮಸ್ತ್ ಸ್ಟ್ರೇಂಜ್ ಈತ್ ಫೇಮಸ್ ಪಾಲೋಲಂ ಬೀಚ್ ಲೈಟ್ ಇಜ್ಜಿ ಮೂಲು ಒಂತೆ ಸೇಫ್ ಫೀಲ್ ಆಪುಜಿ ಜೋಕುಲಿನ ಪೂರ ಪತ್ತೊಂದು ಅಂಚ ಎಂಕುಲು ಕತ್ತಲಾಯ್ ಬೊಕ್ಕ ಎಂಕುಲು ಪಿದಾಡಿಯ ಪೋನಾಗ ಲಾಂಗ್ ರೂಟುಡು ಎಂಕುಲು ಪೋಯ ಪೂರ ಸೈಟ್ ಸೀಯಿಂಗ್ ಮಲ್ತೊಂದು ಒಂದು ಪೂರ ಶಾಪ್ಸ್ ಪೂರ ಮೂಲ ಪೂರ ಶೋಕ್ ಇತ್ತಂಡ ಪಂಡ ಬೀಚ್ಗೆ ತಾಗದೆ ಅವು ಶಾಪ್ಸ್ ಪೂರ ಉಂಡತೆ ಅವು ಮಸ್ತ್ ಎಕ್ಸ್ಪೆನ್ಸಿವ್ ಉಪ್ಪುಂಡು ಒಂದಂತೆ ದೂರ ಪೋನಾಗ ಒಂತೆ ಅಗ್ಗ ಅನ್ಪೋಪುಂಡು ಎಂಕುಲ್ ಬೊಕ್ಕ ಹೋಟೆಲ್ ಬತ್ತದು ಪೂರ ಚೇಂಜ್ ಮಲ್ತ ಎಂಕಲ್ಲ ನೈಟ್ ಸೂಟ್ ನೈಟ್ ವೇರು ಪೂರ ಮೀಯ ಪೂರ ಫ್ರೆಶ್ ಆಯ ಬೊಕ್ಕ ಎಂಕುಲು ಹೋಟೆಲ್ ಪೋಯ ಇನ್ನಿವು ಅವು ಹೋಟೆಲ್ ಎಂಕುಲು ಪೋಯ ಅವು ಹೋಟೆಲ್ಗೆ ಎಂಕುಲು ಗೋವಾ ಬೈದಿನಾನೇ ಎಂಕುಲು ಪೋದಿತ್ತ ರಾತ್ರಿಗೆ ಡಿನ್ನರ್ ಮಲ್ಪರೆ ಅವೇ ಹೋಟೆಲಿನಿ ಚೂಸ್ ಮಲ್ತ ಇನ್ನಕ್ಕೆ ಅವು ಹೋಟೆಲ್ ಎಂಕಲಿಗೆ ಇನ್ ಟರ್ಮ್ಸ್ ಆಫ್ ಫೂಡ್ ಇನ್ ಟರ್ಮ್ಸ್ ಆಫ್ ಸರ್ವಿಸ್ ಇನ್ ಟರ್ಮ್ಸ್ ಆಫ್ ಕ್ವಾಲಿಟಿ ಆಫ್ ಫೂಡ್ ಪೂರ ಮಸ್ತ್ ಶೋಕ್ ಇತ್ತನ ಮೂಲ ಸೊ ವಿ ಡಿಸೈಡೆಡ್ ಟು ಕಮ್ ಬ್ಯಾಕ್ ಹಿಯರ್ ಮಾತ್ರ ಲಂಚ ಮಸ್ತ್ ಬಡಾವ್ ಇತ್ತಿಜಿ ಇನ್ನಕ್ಕೆ ಎಂಕಲ್ಲ ಲಂಚ್ ಲೇಟ್ ಆದಿತ್ತಂದ ಪೂರ ಲೈಟೇ ಪೂರ ಮಲ್ದ ಎಂಕುಲು ಮಲ್ಲಾಕುಲು ಜೋಕುಲೆಗೆ ಪೂರ ಕರ ಉಂಡು ಅಂಚ ಆಕುಲು ಹೆವಿ ಡಿನ್ನರ್ ಮಾಡ್ತೀರ ಅಮ್ಮ ಪಂಡೇರು ಆರು ಖಾಲಿ ಸೂಪ್ ಬರ್ತೀರ ಆಂಟಿ ಪಂಡೇರು ಆರು ಫಿಶ್ ಆ್ಯಂಡ್ ಚಿಪ್ಸ್ ಎತ್ತಂದಿರ ಜೋಕುಲೆಗೆ ಎನ್ನ ಮೆಗ್ಗೆ ಬುಡದಿ ಬಂಡಲ ಅಲ್ಲಿ ಫ್ರೈಡ್ ರೈಸ್ ಎತ್ತಂದಿರ ಫುಲ್ ಫ್ರೈಡ್ ರೈಸ್ ಎತ್ತಂದಿರ ಜೋಕುಲು ಬಟರ್ ಚಿಕನ್ಲ ರೋಟಿಲ ದೆತ್ತಂದಿರ ಪ್ರಾನ್ಸ್ದ ಸ್ಟಾರ್ಟರ್ ದೆತ್ತಂದಿರ ಯಾನ್ ಚಿಕನ್ ಸಲಾಡ್ ದೆತ್ತಂಡೆ ಮೆಗ್ಗೆ ನಾಕು ದೂರ ಕುಲ್ದಿತ್ತರ ಕ್ಲೀನಾಗಿ ಎತ್ತಂದೇಳಿ ಇಂಕ ಗೊತ್ತುಜಿ नेक्स्ट दिन मॉर्निंग इन्ना ಎಲ್ಲಮಗೆಲ್ಲ ಜಾಯ್ನ್ ಆಯೆ ಪ್ರಾಯುಷ್ಲ ಜಾಯ್ನ್ ಆಯೆ ಪಪ್ಪನಟ್ಟು ವಾಕಿಂಗ್ ಬೋರೆ ಅಂಚಾಕುಲು ಬೀಚ್ ಪೋದ್ ಬತ್ತೇರ ಬತ್ತದ ಫ್ರೆಶ್ ಆದಿ ಎಂಕುಲ್ ಪೂರ ಎಂಕಲ್ಲ ಬ್ರೇಕ್ಫಾಸ್ಟ್ ತಿನ್ನರೆ ಪೋಯ ಬೀಚ್ ಬತ್ತದ ಹಸ್ಬೆಂಡ್ ಫ್ರೆಶ್ ಆಯರ್ ಮೀಯರಕುಲು ಐದು ಬೊಕ್ಕ ಎಂಕುಲು ಬ್ರೇಕ್ಫಾಸ್ಟಿಗೆ ಬಿದ್ದಾಡಿಯ ಬ್ರೇಕ್ಫಾಸ್ಟ್ ಟೈಮಿಂಗ್ ಪೂರ ಒಪ್ಪುಂಡು ಅಂಚ ಅವೇ ಟೈಮಿಂದ ಉಲಾಯ್ ಬರೋಡು ಐ ಥಿಂಕ್ 10 o'clock ಮುಟ ಇರ್ತೇನೆ ಟೈಮ್ ಇನ್ನಿ ಇತ್ತಂಡು ಬ್ರೇಕ್ಫಾಸ್ಟಿಗೆ ಒಂದು ಕಾರ್ನ್ ಆ್ಯಂಡ್ ಪೀಸ್ ಸ್ಟೀಮ್ಡ್ ಇತ್ತಂಡು ಐದು ಬೊಕ್ಕ ಲುಚ್ಚಿ ಬೊಕ್ಕ ಚನಾ ದಾಲ್ದ ಬಾಜಿ ಒಂದು ಬೆಂಗಾಲಿ ಸ್ಪೆಷಾಲಿಟಿ ಇತ್ತಂಡು ಚೋಲಾರ್ ದಾಲ್ ಅರೆ ಅವು ಚೌಲಿ ಬಾಜಿ
pita bread. ಉಪ್ಮಾಲ ಇತ್ತಂಡು all different kinds of chutney ittund. In our favorite section, mool cakes, breads, fruit bread, donut, avu pura mool ittund. Butter, jam, avula pura ittund. Coffee, masala chai, tea, pear, horlicks, avu section mool undu. In husband na favorite mool sprouts, bukka, fruits and vegetables, wo salad vegetable use malpe avu pura mool ittund. అయితే ఎదురుపోయే బొక్క ಒಂದು సెక్షన్ కార్న్ఫ్లేక్స్ ಮುಸೆಲಿ ಕೆಲಾಗ್ಸ್ ಚೋಕೋಸ್ ಅಂಡ್ ಐಟ್ ಬೊಕ್ಕ ಫ್ರೂಟ್ ಜ್ಯೂಸ್ದ ಸೆಕ್ಷನ್ ಇತ್ತಂಡ ನಾರ್ಮಲ್ ಪ್ಲೇನ್ ಲೆಮನ್ ವಾಟರ್ಲ ನಿಕಲಿಗ್ಬೋಟ ಅವಳ ಇತ್ತಂಡ ಐಟ್ ಬೊಕ್ಕ ಯಾನ್ ಅಂಟಿ ಬೊಕ್ಕನ್ನ ಎಲ್ಲ ಮಗಲ್ಲ ಇಂಕೋ ಶಾಪಿಂಗ್ ಪಿದಾಡಿಯ ಒಂದು ಸ್ಕ್ರೀನ್ ಶೋ ತೊಜಾ ಒಂದಿಲ್ಲ ಯಾನಿತ್ತೆ ಅವು ಯಾನ್ ಆ್ಯಕ್ಚುಲಿ ಪರ್ಚೇಸ್ ಮಾಡ್ತೆ ಜೋಕ್ಲೆಗ್ಲ ಪೂರ ಒಂದು ಫ್ರಿಜ್ ಮ್ಯಾಗ್ನೆಟ್ಸ್ ಪೂರ ಬೋಡ್ತುಂಡು ಐತೆ ಅನ್ಪಂಡೆ ಚಲೋ ಅವಳ ಯಾನ್ ಪರ್ಚೇಸ್ ಮಾಡ್ತು ಬರ್ತೆ ಆಂಟಿಗ್ಲ ಹೋಲ್ ಸ್ಪೈಸಸ್ ಬೊಕ್ಕ ಒಂದು ಪೂರ ಡೆಕೋರೇಷನ್ದ ಐಟಮ್ಸ್ ಪೂರ ತೂವರೆ ದೆತ್ತೊಂಡ್ರೆತ್ತಂಡು ಅಂಚಾರ್ಲಾಗ ಎತ್ತೊಂಡೇರು ಐಟ್ ಬೊಕ್ಕ ಇಂಕೋಲು ಕ್ಲಾತ್ ಶಾಪ್ಗೂ ಪೋಯ ಡ್ರೆಸ್ಸಸ್ದ ಕ್ವಾಲಿಟಿ ಆತ್ ಎಡ್ಡೆ ಇತ್ತಿಜಿ ಮೂಲು ಬಟ್ ಓಕೆ ಫಾರ್ ಗೋವನ್ ವೈಬ್ಸ್ ಇಟ್ಸ್ ಓಕೆ ಡೈಲಿ ಯೂಸ್ಗೂ ದಾಲ ನಮ್ಮ ಇಂಚ ಪೂರ ಕುಂಪುಲ್ ಪೂರ ಪಾಡುಜ ಯಾನೆ ನಮ್ಮ ಮಗಕ್ಕ ಹತ್ರ ಒಂಜಿ ಶರ್ಟ್ ಗೆತ್ತೊಂಡೆ ಹಸ್ಬೆಂಡಿಗೆ ಗೆತ್ತೊಂಡೆ ಎಂಕ ಹತ್ರ ನೈಟಿ ಗೆತ್ತೊಂಡೆ ಒಂಜಿ ಕಾಫ್ತಾನ್ ಸ್ಟೈಲ್ದ ನೈಟಿ ಇತ್ತಂಡವು ಐ ಲೈಕ್ ಇಟ್ ಬಟ್ ಅರ್ಧನಾಗ ಪೂರ ಕಲರ್ ಪೋಪುಂಡೈತ ಸೊ ಓಕೆ ಕ್ವಾಲಿಟಿ ಬೊಕ್ಕ ಜೋಕ್ಲೆಗೆ ಹತ್ರ ರೆಡ್ ಶರ್ಟ್ ಗೆತ್ತೊಂಡೆ ಆತೆ ಐಟ್ ಬೊಕ್ಕ ಒಂಜಿ ಶಾಪ್ಗೂ ಪೋಯ ಓಲ್ ಅಂಟಿ ನಕುಲ್ ಕೊಡೆ ಬೈದಿತ್ತೇರು ಮೂಲು ಕಾಜು ಗೆತ್ತೊಂಡ್ರೆ ಅಂಚ ಇಂಕುಲ್ ಕ್ಯಾಶ್ಯೂಸ್ ಯಾನ್ ಕ್ಯಾಶ್ಯೂಸ್ ಗೆತ್ತೊಂಡೇನಿ ಆಂಟಿ ಇಂಚೆನಿ ಪೂರ ತೂವೊಂದಿತ್ತೇರು ಮಸಾಲ ಪೂರ ಮೂಲು ಈನ ಉಂಡು ಐಟ್ ಬೊಕ್ಕ ಒಂಜಿ ಪ್ಲಮ್ ಕೇಕ್ ದೆತ್ತೊಂಡೆ ಅವು ಮಸ್ತ್ ಟೇಸ್ಟಿ ಇತ್ತಂಡು ಬೊಕ್ಕ ಆ್ಯಂಡ್ ರಿಗ್ರೆಟ್ ಮಲ್ತೆ ಆ್ಯಂಡ್ ಐದು ಹೆಚ್ಚಾಗಿ ಎತ್ತೊಂಡೆ ನಾನೊಂಜಿ ರೆಡ್ ಪ್ಯಾಕೆಟ್ ಬಿಬಿನ್ಕಾದ ದೆತ್ತೊಂಡೆ ಚಾಕ್ಲೇಟ್ಸ್ ದೊತ್ತೊಂಡೆ ಬೊಕ್ಕ ಇಂಕುಲ್ ರೂಮು ಬತ್ತ ಫ್ರೆಶ್ ಆದ ಯಾನಿನಿ ಸ್ವಿಮ್ಮಿಂಗ್ ಪೋದಿತ್ತಜಿ ಎನ್ನ ಜೋಕುಲ್ ಪೂರ ಪೋದಿತ್ತೇರು ಹಸ್ಬೆಂಡ್ ಪೋದಿತ್ತೇರು ಐಟ್ ಬೊಕ್ಕ ಇಂಕುಲು ಮೂಲು ಲಂಚ್ಗೆ ಪಿದ್ದಾಡಿ ಇನಿ ಲಂಚ್ ಕೊಡ ಮಸ್ತೆ ಲೇಟ್ ಆದಿತ್ತಂಡ ಕೊಡವ ಹೋಟೆಲ್ ಪೋದಿತ್ತ ಅವೇ ಹೋಟೆಲ್ಗೆ ಮನಸ್ಸಿಗೆ ಪೋಯಿನಿ ಪಂಡ ಇನಿ ಇನ ಮಲ್ತೆ ನಮಿಗ್ಗೆ ಐ ಸುರುವೆ ಪೋದು ಎಂಕಲ ಆರ್ಡರ್ಗೆ ಎತ್ತುಂಡೆ ಬೊಕ್ಕ ಅವಳು ಕೊರಿಯೆ ಅಕುಲು ಇತ್ತೇರು ಅವಳೆ ಎಂಕಲೆಗೆ ಪಂಡೆ ನಿಕಲ್ ಆರ್ಡರ್ ಬಂದಾಗ ನಿಕುಲ್ ಬಲ್ಲೆ ಅಂದೆ ಇನ್ನಿಕ್ ಅವ್ಳು ವೇಟಿಂಗ್ ಮಸ್ತ್ ಉಪ್ಪುಂಡು ವೇಟಿಂಗ್ ಮಸ್ತ್ ಪಂಡ ಅವಳು ಜನ ಕಮ್ಮಿ ಉಂಡು ಕೆಲಸಕ್ಕೆ ಅಂಚ ಟೈಮ್ ತಗೊಂಡು ಪ್ರಿಪರೇಷನ್ಗೆ ಬೊಕ್ಕ ಎಂಕುಲೊಂಜಿ 10-15 ಮಿನಿಟ್ಸ್ ಪೋದ್ಕುಲುನಾಗ ಎಂಕಲ್ ಆರ್ಡರ್ ಬೈದಿತ್ತಂಡ ಐಟ್ ಬೊಕ್ಕ ಎಂಕುಲ್ ಡಿಸೈಡ್ ಮಲ್ತ ಎಂಕುಲ್ ಬೀಚ್ ಪೋಪ ಐಟ್ ದೊಂಬಿ ಅನ್ನೆ ನಿಕಲಿಗೆ ಹೋಟೆಲ್ದ ಮೂಲು ಟೂರ್ ಮಲ್ಪರ ಅಂತೆ ಎಚ್ಚದಲ್ಲ ಶೂಟ್ ಮಲ್ದಿಜಿ ಪಂಡ ಎತ್ತು ಮಲ್ದ ಯಾನವು ನಿಕಲಿಗಿತ್ತ ಶೇರ್ ಮಾಡ್ತಂದಿಲ್ಲ ಹೋಟೆಲ್ ಎಂಕಲ ಮಸ್ತ್ ಲೈಕ್ ಇತ್ತಂಡು ಮಸ್ತ್ ಕ್ಲೀನ್ ಇತ್ತಂಡು ಬೊಕ್ಕ ಅಕಲ ಸರ್ವಿಸಸ್ಲ ಮಸ್ತ್ ಎಡ್ಡೆ ಇತ್ತಂಡು ಹೋಟೆಲ್ದ ಒಂದು ಎಂಟ್ರೆನ್ಸ್ ಬೊಕ್ಕ ಸೀದಾ ಪೋನಗನೆ ಆ್ಯಕ್ಚುಲಿ ನಮಕ್ ಸುರು ರಿಸೆಪ್ಷನ್ ತಿಕ್ಕು ಐಟ್ ಬೊಕ್ಕ ಒಂದು ರೈಟ್ ಹ್ಯಾಂಡ್ ಸೈಡ್ ಸ್ಪಾ ಉಂಡು ಐಟ್ ಬೊಕ್ಕ ಮುಲ್ತುರ್ದು ರೈಟ್ಗೂ ಪೋಂಡ ಒಂತೆ ಎದುರು ಪೋದು ರೈಟ್ ಪೋಂಡ ರೂಮ್ಸ್ ಪೂರ ಉಂಡು ಫಸ್ಟ್ ಡೇ ಆ್ಯಕ್ಚುಲಿ ಮೂಲು ರೆಕ್ರಿಯೇಷನ್ ಏರಿಯಾ ಜಿಮ್ ಪೂರ ಮೂಲುಂಡು ತಿರ್ತರ್ದು ಬಹು ಜೋಕುಲು ಪೂರ ಮಸ್ತ್ ಯೂಸ್ ಮಲ್ತೇರ ಅವಳೊಂಜಿ ಕಿನ್ಯ ಲೈಬ್ರರಿಲ ಇತ್ತಂಡ ಮಸ್ತ್ ಓಲ್ಡ್ ಬುಕ್ಸ್ ಪೂರ ಗೋವಾದ ಪೂರ ಅವಲ ಪೂರ ಮೂಲ ಇತ್ತಂಡ ಲೆಫ್ಟ್ ಹ್ಯಾಂಡ್ ಸೈಡ್ ಜಿಮ್ ಬೊಕ್ಕ ರೈಟ್ ಹ್ಯಾಂಡ್ ಸೈಡ್ ಪ್ಲೇ ಏರಿಯಾ ಆ್ಯಂಡ್ ಲೈಬ್ರರಿ ಸೈಡ್ ಕ್ಯಾರಮ್ ಬೋರ್ಡ್ ಟೇಬಲ್ ಟೆನ್ನಿಸ್ ಪೂಲ್ ಬೊಕ್ಕ ಕಿನ್ಯ ಜೋಕ್ಲೆಗ್ಲ ಪೂರ ಗೊಬ್ಬರ ಪೂರ ಇತ್ತು ಮೂಲು
ಉಲೊಂಜಿ ಕಿನ್ನೆ ಒಂಜಿ ಸಿಟ್ಟಿಂಗ್ ಏರಿಯಾ ಮಲ್ದೆರ್ ಅಕುಲು ಸಿಟ್ಟಿಂಗ್ ಕಮ್ ವೇಟಿಂಗ್ ಏರಿಯಾ ಇಂಚೆನೆ ಕುಲ್ಲರೆ ಲೆಫ್ಟ್ ಹ್ಯಾಂಡ್ ಸೈಡ್ ಇಡ್ಲ ರೈಟ್ ಹ್ಯಾಂಡ್ ಸೈಡ್ ಇಡ್ಲ ನಡುಟ್ ಆಕ್ಚುಲಿ ಮೂಲು ಸ್ವಿಮ್ಮಿಂಗ್ ಪೂಲ್ ಉಂಡು ಬೊಕ ಬ್ಯಾಲ್ಕನೀಸ್ ಪೂರ ಮೂಲ್ ತೋಜುಂಡು ಒ ಉಲಾಯಿರ್ದು ಯಾನಿಕಲೆಗ್ ರೂಮ್ಸ್ ಒಜಪಾಯ ಐತ ಬ್ಯಾಲ್ಕನಿ ಮೂಲುಂಡು ಆಲ್ ದಿ ಬ್ಯಾಲ್ಕನೀಸ್ ಆರ್ ಪೂಲ್ ಫೇಸಿಂಗ್ ರೂಮ್ ಸರ್ವಿಸ್ ಮಸ್ತ್ ಕ್ವಿಕ್ ಇತ್ತಂಡ ಬೊಕ ರಿಸೆಪ್ಷನ್ ಪತ್ತಿನ ರೆಸ್ಟೋರೆಂಟ್ ಕಾಂಡೆ ಓ ಎಂಕಲ್ಲ ಬ್ರೇಕ್ಫಾಸ್ಟ್ ಇತ್ತಂಡ ಪೂರ ಸ್ಟಾಫ್ ಏರ್ ಎಂಕಲೆಗ್ ತಿಕ್ಕೇರು ಮಾತನಲ ಫೇಸ್ ಒಂಜಿ ಸ್ಮೈಲ್ ಇತ್ತಂಡ ಸ್ಮೈಲಿಂಗ್ ಫೇಸ್ ಸರ್ವಿಸ್ಲ ಲೈಕ್ ಇತ್ತನಕಲ ಬೊಕ್ಕ ಜಿಮ್ ಓಲ ಅಮ್ಯುನಿಟೀಸ್ ಪೂರ ಮೂಲ ಇತ್ತಂಡ ಅವಲ ಪೂರ ಲೈಕ್ ಕಂಡೀಷನ್ಡ್ ಇತ್ತಂಡ ಚಿಲ್ಡ್ರನ್ ನಕಲೆಗ್ ಜೋಕುಲೆಗ್ ಇಂಡೋರ್ ಆಕ್ಟಿವಿಟಿ ಇತ್ತಂಡ ಬೊಕ್ಕ ಪೂರ ರೂಮ್ ಹೊಡೆದು ಒಂಜಿ ಪೂಲ್ ವ್ಯೂ ತಿಕ್ಕೊಂಡು ದ್ಯಾಟ್ಸ್ ಆಲ್ಸೋ ವೆರಿ ಗುಡ್ ಫೀಲಿಂಗ್ ಬೊಕ್ಕ ಒಂದು ಲೊಕೇಶನ್ ಇತ್ತಂಡ ಮಸ್ತ್ ಪೀಸ್ಫುಲ್ ಇತ್ತಂಡ ಸಿನ್ಸ್ ಒಂದು ಹೋಟೆಲ್ ಪಾಲೋಲೆಂ ರೋಡ್ ಇತ್ತಂಡ ಅಂಚ ಪೂರ ಸ್ನ್ಯಾಕ್ಸ್ಗ್ ಮಾರ್ಕೆಟ್ಗ್ ಡ್ರೆಸ್ಸಸ್ ಬೋಡ್ಡ ಇನ್ನೆಲ್ಲ ಬೋಡ್ಡ ಮಸ್ತ್ ಈಸಿ ಇತ್ತು ನಿಂಗೆ ಆಕ್ಸೆಸ್ ಮಲ್ಪಾರ ಬೊಕ್ಕ ಬೀಚ್ ಒಂಜೇ ಮಿನಿಟ್ ಡಿಸ್ಟೆನ್ಸ್ ಇತ್ತಂಡ that was also nice. So all in all ambience must like it and kids. So I like the stay here. ಯಾನ್ಲ ಎನ್ನ ಮಲ್ಲ ಮಗಲ ಎಂಕುಲು ಬೀಚ್ಗೂ ಬತ್ತ ಶಾರ್ಟ್ ಕಟ್ ಇರ್ದು ಇನ್ನಿಲ ಎಂಕುಲು ಮಸ್ತ್ ಫೋಟೋಸ್ ಗೆತ್ತ ಜೋಕುಲು ಮಸ್ತ್ ಗೊಬ್ಬಿಯರ್ ಬೊಕ ಏನಿ ಲಾಸ್ಟ್ ಡೇ ಇತ್ತು ನಂಚ ಎಂಕುಲು ಮಾತ ಫ್ರೀ ಬುಡಿಯ ಕಡೆಗ್ ಇನ್ನ ಏತ್ ಗೊಬ್ಬರ ಉಂಡು ಗೊಬ್ಬುಲೆ ಬೊಕ ಕಂಪ್ಲೇಂಟ್ ಮಲ್ಪರೆ ಬಲ್ಲಿ ಒಡೆಲ್ಲ ತಿರ್ಗಾರೆಲ್ಲ ತೊಂದು ಹೋಗುಜ ಅಂದ್ ಒಂದು ರೀಲ್ ಎನ್ನ ಇನ್ಸ್ಟಾಗ್ರಾಮ್ ಉಂಡು ಎಂಕುಲು ಅಲ್ಲಿ ಚೆಕ್ ಮಲ್ಪೊಲಿ ಮಸ್ತ್ ಗಮ್ಮತ್ ಆಂಡ್ ಮಸ್ತ್ ರೀಲ್ಸ್ ಮಲ್ತೆ ಏನಿಲ್ಲ ಯಾನ ಓ ಲೈಕ್ ಇತ್ತು ನಾವು ಪೋಸ್ಟ್ ಮಾಡಿದೆ ಮಲ್ಲಕ್ಕಲ್ನ ಜೋಕುಲ್ನ ರನ್ನಿಂಗ್ ರೇಸ್ ಇತ್ತಲು ಬೊಕ ಆಸ್ ಯೂಶುವಲ್ ಕತ್ತಲೆ ಆಯ್ ಬೊಕ್ಕ ಎಂಕುಲು ಪಿದಾಡಿಯ ಎಂಕಲ ರೂಮ್ಗೆ ಬರ್ರೆ ಇನ್ನು ಎಂಕಲ ಲಂಚ್ ಮಸ್ತೇ ಲೇಟ್ ಆತಂಡು ಅಂಚ ಎರೆಗ್ಲ ಬಡಾವ್ ಇತ್ತೇಜಿ ಮಾತೆಲ್ಲ ಡಿನ್ನರ್ ಸ್ಕಿಪ್ ಮಲ್ತೇರಿನಿ ಜೋಕುಲ್ ಪಂಡೇರ್ ಅಕಲೆಗ್ ರೋಲ್ಸ್ ಪೂರ ಬೋರ್ಡ್ ಉಂಡು ಅಂಚ ಅಕಲೆಗ್ ಹತ್ರ ಖಾಲಿ ರೋಲ್ಸ್ ಕನ್ನತ್ತೀನಿ ಒಂದು ನೆಕ್ಸ್ಟ್ ದಿನ ಅತ್ತ ಕಾಂಡೆ ಬೇಗ ಲಕ್ಕದ ಹಸ್ಬೆಂಡ್ ಇನ್ನು ಲಾಸ್ಟ್ ದಿನ ಎಂಕಲ ಪಿದ್ದಣ್ಣದ ದಿನ ಪಂಡ ಆರೆಗ್ ಅರ್ನ ವಾಕಿಂಗ್ ಮಿಸ್ ಮಲ್ಪರೆ ಇತ್ತೇಜಿ ಅಂಚ ಆರ್ ವಾಕಿಂಗ್ ಪೋಯರ್ ಅದ ಮುಟ್ಟೆ ಯಾನ್ ಜೋಕುಲೆಗ್ ರೆಡಿ ಮಲ್ತದ ಯಾನ್ ಅಕಲೆ ಕಡ ಕುಡಿಯ ಬ್ರೇಕ್ಫಾಸ್ಟ್ ಮಲ್ಪರೆ ಹತ್ರ ಯಾನ್ ಪೂರ ಪ್ಯಾಕಿಂಗ್ ಓ ಲಾಸ್ಟ್ ಬಿಟ್ ಇತ್ತು ನಾವು ಕಂಪ್ಲೀಟ್ ಮಲ್ತೆ ಎಂಕಲೆಗ್ ಇನಿ ಅಕುಲು ಪಂದಿತ್ತೇರೆ ನಿಕಲೆಗ್ ಟ್ರೇನ್ಗ್ ತಿನ್ನರೆ ಕೊನರೆ ಎತ್ತನ ನಿಕುಲು ಕೊನೋಲಿ ಅಂಚ ಎಂಕುಲು ಒಂತೆ ಮುಲ್ತೊರ್ದು ಬ್ರೇಕ್ಫಾಸ್ಟ್ಲ ಎಂಕುಲು ಪ್ಯಾಕ್ ಮಲ್ತ ಸಾಸೇಜಸ್ ಬೊಕ್ಕ ಪರಾಠ ಇತ್ತನ ಅವು ಪೂರ ಎಂಕುಲು ಪ್ಯಾಕ್ ಮಲ್ತ ಕೇಕ್ಸ್ ಪೂರ ಆಲ್ ಸೆಟ್ ಮಾತೆನಲ್ಲ ಸಾಮಾನು ಪಿದಾಯ್ ಬತ್ತನ ಬೊಕ್ಕ ಇಂಚೆ ಎಂಕುಲು ಬೈದಿತ್ತ ಅಂಚನೆ ಎಂಕುಲು ಕೋನಾಗಲ ಗಾಡಿ ಬುಕ್ ಮಲ್ದಿತ್ತ ಮೂಜಿ ಗಾಡಿ ಬುಕ್ ಮಲ್ದ ಎಂಕುಲು ಇಂಥ ರೋಡ್ ನಮ್ಮ ಊರ್ದ ರೋಡ್ದ ಲೆಕ್ಕ ಗೋಲ್ ಗೋಲ್ ಇಜ್ಜಿ ಸ್ಟ್ರೇಟ್ ರೋಡ್ ಇತ್ತಂಡ ಅಂಚ ಆತ ನಾಸಿಯಾ ಫೀಲ್ ಆತೇಜಿ ಎಂಕಲಿಗೆರಿಲ್ಲ ಸ್ಟ್ರೇಟ್ ರೋಡ್ ಆಪುಜಿ
ಎಂಕಲ ಟ್ರೈನ್ ತಾಗದಿರ್ತದೆ ಮಡ್ಗಾಂವ್ LTT ಎಕ್ಸ್ಪ್ರೆಸ್. ಈ ಟ್ರ್ಯಾಕ್ ಕ್ರಾಸ್ ಮಲ್ಪರಿರ್ತದೆ ಪಂಡ ಟ್ರ್ಯಾಕ್ ಇಡು ಮೂಲು ಟ್ರೈನ್ಸ್ ದಾಲ ಬರ್ತದೆ वो रिपेयरिंग पूरा ट्रेन्स उंडो अव पूरा ट्रेन मुलुप्पुनु अंच इट्स सेफ टू क्रॉस द ट्रैक. सेटल आए बक्का इनकुन हाउसी पूरा गोबिया का मातेला रेस्ट मल्तेरो जेक्तेरो जोकुला कला गोबोंदित्तेरो येत पोर्तो अकन कुल्लेर आतो पोर्तो कुल्लेर. That's all my friends in yenna Goa the trip the video yan mule end malpyak. Oh yeah middle line. I hope you liked it. Thank you so much for watching. Unnonji video onji memory da lekkani edur podu enkaleg tour मस्त खुशी आओ ಎಂಕಲಿಯತ್ ಲೈಫ್ ಟೈಮ್ ಸ್ಪೆಂಡ್ ಮಾಡಿತಾ. Thank you so much for watching. Bye.